ಹಾಯ್ ಲವರ್ಸ್ ಫ್ಯಾಮಿಲಿ ಗೈಸ್, ಗುಡ್ ಮಾರ್ನಿಂಗ್. ಮತ್ತೆ ರೆಗ್ಲ ಹಾಯ್ ಲವರ್ಸ್ ಬನ್ನಿ. ಹಾಯ್ ಹಾಯ್ ಗೈಸ್, ಎಂಕಲು ಕಾಣೆ ನಂಜಿ ಪಿದಾರ್ದ ದೂರ ಮಂಡ ಇನ್ನು ಒಂಜಿ ಸಾನಿನ ಕೆಜಿ ಒಂಜಿ ತೂದು ಬರೋಡು ಅಂಗನವಾಡಿಗೆ ಪೋಡು ಅಂತ ಪಿದಾರ್ದ ಅಂಚ ತೂಕ ಏತ್ ಸಾನಿ ವೆಯ್ಟ್ ಉಳ್ಳೊಂದು ತೂದು ಬರ್ಕ ಒಂಜಿ ಅಡೆ ಪೋದು. ಗೈಸ್, ಇನ್ನಿಲ್ಲ ಒಂಜಿ ಪ್ರಾಡಕ್ಟ್ ಬಗ್ಗೆ ಪನ್ಪೆ ಅನ್ನಿಗಲೆಗ ನಿಕ್ಲೆ ಬೋರ್ಡ್ ತಂಡದ ತೊಂದ್ಲೆ ಅವತ್ತೆ ಅನ್ ಪನ್ಪನೊಂದು ಪೋಪೆ. ಸೊ ಗೈಸ್, ನಿಖಲ್ ನಮ್ಮ ಚಾನಲ್ ಒಂದು ಸುರುತು ಅಂತಾರಡ ನಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೆ ಜಡಂಜಿ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಲಿ, ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಲಿ. ಅಂಚನೆ 9990 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಗ್ಬೇಕ ಎಂಕಲ್ ಲೈವ್ ಬರ್ಪ ಸಣ್ಣ ಟಿಂಚನೆ ನಿಕ್ಲೆ ಮಾತಾಡಲಿ ಆಯ್ತು ಸಾನ್ವಿ ಆಯ್ತು. ಇರ್ನ ನಾವು ಬುಲ್ಪರಜ್ಜಿ ಅವೇ ಅವತ್ತೆ ಬನ್ನಿ ಬನ್ನಿ ಎಂಕಲ್ ಗೈಸ್ ನಕ್ಲಿಗೆ ಒಂದು ತೆಲಿಕೆ ಬರಲಿ ಎಂಚು ಬರಲಿ ಬಂದು ಸಾನ್ವಿ ಎಂಚು ಬರಲಿ ಇಂಕ್ಲು ಫುಲ್ಲು ಪಿದಾಡು ಈ ಗಾಳಿಗೆ ಫುಲ್ಲು ಮರಕಲು ಪೂರ ಪಂದೊಂದಿಲ್ಲ ಒಂದು ತೂಪಿನ ಟುಲ್ಲೇನೆ ಎಂಕಲು ಅದೇ ಸಾನ್ವಿ ಸರಿ ಗಾಯಿಸಿತ್ತೆ ನಮ್ಮ ಮುಂಜೆ ಅಡಿಗೆ ಬೋದು ಬರ್ಕ ತೂಕ ಒಂದು ಸಾನಿನ ವೇಟ್ ಏತೊಂದು ತೂದು ಬರ್ಕ. ಗೈಸ್, ಎಂಗಳು ಪೋದು ಬರ್ತಾ ಒಂಜಿ ಕೆಜಿ ತೂದು ಬರ್ತಾ ನಾರ್ಮಲ್ ಉಂಡು ವೆಯ್ಟ್ 9.5 ಉಳ್ಳೋಲು. ಸೊ ಯಾನಿತ್ತು ನಿಕ್ಲಿಗೆ ಚಾರ್ಟ್ ಕೊರಪೆ ಗೈಸ್ 8th ಮಂತ್ದ ಬೇಬಿ 8 kg ಪೋಡು ಬಂದು. ಸೊ ಸಾನ್ವಿಗಿತ್ತ 9 ಮಂತ್ ಪ್ಲಸ್. ಸೊ 9 ಮಂತ್ ಪ್ಲಸ್ ಬೇಬಿ ಏಪಲ 7.2 10.5 ಮುಟ್ಟೊಪ್ಪೋಡು ಐಕ್ಲನ ಕೆಜಿ ಆಯ್ತು ಉಲ್ಲಾಯ್ಡು ಉಪ್ಪೋಡು. ಸೊ ಸಾನ್ವಿ ನಾರ್ಮಲ್ ಉಲ್ಲೇರು 9.5 ಉಲ್ಲೇರು. ಸೊ ಓಕೆ, ಒಂದು ಕೆಜಿ ಬೆಟರ್ ಉಂಡು. ಇದು ನಿಕ್ಲಿಗೆ ಒಂಚೂರು ಚಾರ್ಟ್ ಪಾಡುವೆ ಗೈಸ್. 8th ಮಂತ್ದ ಬೇಬಿ 8 kg ಉಪ್ಪೋಡು ಪಂದು. ಸೊ ತೂದ್ ಬಲೆ ಗೈಸ್ 8th ಮಂತ್ದ ಬೇಬಿ 8 kg ಉಪ್ಪೋಡು ಅಂತಂದು. ಗೈಸ್ ಅಂಚನೆ ಹಿನಿ ಡಾಕ್ಟರ್ಸ್ ಇತ್ತಿಜೇರಿ ಅವ್ರು ವೈದ್ಯರು. ಸೊ ನೆಕ್ಸ್ಟ್ ಮಂತ್ ಫಸ್ಟ್ ಫ್ರೈಡೇ ಬರ್ಪೆ ಬಂತೇರಿ ಡಾಕ್ಟರ್ ನಕಲು. ಸೊ ಪೋಡು ಸಾನ್ವಿನ ಹೈಟ್ ಏತೊಂದು ತೂವರೆಂಡು ಚೆಕ್ ಮನ್ ಪರೆಂಡು ಏತ್ ಹೈಟ್ ಆತೋಲು ಅನ್ಪಂದು ತೂತುಜ. ಸೊ ಹೈಟ್ದೆಲ್ಲ ಬಗ್ಗೆ ಒಂಚೂರು ತೆರಿಯೋಡತ್ತೆ ನಮ್ಮ ಅಂಚ ನೆಕ್ಸ್ಟ್ ಮಂತ್ ಪೋದು ಬರ್ಪ ತೂಪ ಒಂಜಿ ಫಸ್ಟ್ ಫ್ರೈಡೇ ತೂದು ಬರ್ಪ ಅಂಚ. ಗೈಸ್ ನಿಕ್ಲೆ ಕೇಜ್ದ ಬಗ್ಗೆ ತಲ್ಲ ಡೌಟ್ ಇತ್ತಂಡ ಕಮೆಂಟ್ ಇಟ್ಟು ಪಾಡ್ಲೆ ಗೈಸ್. ನಾನು ತೆಂಕುಲು ಸಾನಿನ ಮೀದ ಹತ್ತುಜಿ ಗೈಸ್ ಬೋ ಪದ್ರ ತೊಲೆ ಸಾನಿನ ಮೀದ ಹತ್ತುಜಿ ಇಂದ್ರಪ್ಪ ಮೀನೋಡು ಗೈಸ್ ತುಲೆ ಸಾನಿನ ಹೊರದ ನಿದ್ರೆ ಅದು ಇತ್ತ ಲಕ್ಕದು ಗೊಬ್ಬೊಂದುಲ್ಲೇರು ಮೂಲು ಬಾಕಿಲನ್ನು ಪದ ಒಂದು ತೊಂದೆ ಅದೇ ಸಾನ್ವಿ ದಾದ ಮಪ್ಪು ನೀರವು ಅವು ದಾದ ಅಪ್ಪುನು ಸಾನ್ವಿ ದಾದ ಅನ್ಪು ನೀರು. ಹಾ ಓಯ್ ಬಂಗಾರಿ ದಾದ ಅಪ್ಪು ನೀ ತುಕೆ ಒಂತುಲೆ ಬಂಗಾರ ಒಂತುಲೆ ಕೈ ಬುಡ್ದು ಉಂತುಲೆ ತುಕ ಎಂಚೊಂದು ತುಕ ಬಲ್ಲೆ ಸಾನ್ವಿ ಕೈ ಬುಡ್ದು ಉಂತುಲೆ ಎಂಚ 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 ಸಾನ್ವಿ ಶೀ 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 ಎಂಚ ಅಂತನು ಬಬ್ಬು ಕೈ ಬುಡ್ದು ಉಂತುಲೆ
ಮೂಲಿಯಾನ ಅಕ್ಕಡ್ದೆ ಗೈಸ್ ತೇವೆನ್ ದೆಪ್ಪರೆ ಹಾಂ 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 ಓಕೆ ಸಾನ್ವಿ ಒಂತ ಟ್ರೈ ಮನ್ಪುಯಿರು ಕೈ ಬಿಡ್ದು ಅಂತಾರೆ ಬಟ್ ಇತ್ತು ಸ್ಟಾರ್ಟಿಂಗ್ ಅತ್ತೆ ಗೈಸ್ ಒಂತ ಕಷ್ಟ ಹಾಕೊಂಡು ಮತ್ತೆ ಸಾನ್ವಿ ಬಲ್ಲೆ ಬಳ್ಳೆಪ್ಪ ಅಮ್ಮನ ಕೈತಲ್ ಬಲ್ಲೆ ಸಾನ್ವಿ ಬಾ ಬಾ ಅಮ್ಮನ ಕೈತಲ್ ಬಾ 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 ಗಾಯ್ಸ್ ಇಂಗಲ್ಲ ಸಾನ್ ಬಾಬನ ಕೂಡ ಡ್ರೆಸ್ ಚೇಂಜ್ ಆಂಡ್ ದಾಪಂದು ನಿಕ್ಲೆ ಅರ್ಥ ಆದಿಪ್ಪು ಸೊ ಕೂಡ ಎಂಕ್ಲಿ ಫ್ರೆಶ್ ಅಪ್ ಆದ್ ಬತ್ತ ಫ್ರೆಶ್ ಅಪ್ ಆದ್ ಬತ್ತದು ಇದು ಕೂಡ ಗೊಬ್ಬರ ಸ್ಟಾರ್ಟ್ ಮಂದ ಸಾಂದಿನ ಒಂಜಿ ಒಣಸ್ಲ ಕೊಡ್ದ ಆಂಡಲ್ಲ ಇನ್ನು ಒಂಚೂರು ರೈಸ್ ಕೊರ್ನಿ ನಾನು ನಮ್ಮನೆ ಉರುಪು ಉಪ್ಪು ಕೊರ್ನಿ ಅಂಚೆ ನಾನು ಒಂಚೂರು ಕ್ಯಾರೆಟ್ ಮಿನಿ ಪ್ಯೂರಿ ಕೊರೋಡು ಅಂತ ಪೊರ್ತಾಯಿ ಬೊಕ್ಕ ಸೊ ಮತ್ತೆ ಒಂಚೂರು ಗೊಬ್ಬರ ಬಂದು ಕುಲ್ಲಿಯ ಎಂಕುಲು ಕಣ್ಣತ್ತಲೆ ಪಾಡ್ಲೆ ಬಲ್ಲೆ ಪಾಡ್ಲೆ ಬಂಗಾರ ಪಾಡ್ಲೆ ಬಾಲ್ ಪಾಡ್ಲೆ ಇಂಕ ಡುಬ್ಬ ಪಾಡ್ಲೆ ಪಾಡ್ಲೆ ಡುಬ್ಬ ಡುಬ್ಬ ಪಾಡ್ಲೆ ಪಾಡಿಲೆ ಹಾಂ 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 ಪಾಡ್ಲೆ ಅಬ್ಬ ಗೈಸ್ ನಮ್ಮನ ಇಲ್ಲ ಕೊಂಚ ನವಿಲ್ ಬೈದಂತುಲು ನಮ್ಮನ ಇಲ್ಲದ ತೋಟಗು ನವಿಲ್ ಬೈದಂಡು ಆಯ್ತಾ ಒಂಜಿ ಗರಿ ಬಿಚ್ಚವನ ಯಾನು ದೆತ್ತೆ ಸೀನ್ ತುಲಿ ಫೋನ್ ಉಂಡು ಅಮ್ಮ ಮೂಲ್ ತಿನ್ರಕಂತ ಪಾಡ್ದಿರ ಐಕ್ ಇಕ್ಲೆ ತೋಜೊಂದುಂಡೆ ಇಜ್ಜ ಗೊತ್ತಜ್ಜಿ ಜೂಮೋಡು ಇತ್ತ ಪಾಡುವೆ ಮಾತ್ರ ಮಸ್ತ್ ಈ ಒಂಜಿ ಮೋಡ ಉಂಡು ತುಲೆ ಮೋಡ ಐತದು ಆಯ್ತು ಒಂಜಿ ಬ್ಯೂಟಿಯೇ ಬೇತೆ ಇತ್ಲನ್ ಮಾತ್ರ ಸಾನಿಲ ಅಜ್ಜಿಲ ಒಂಚುದೇರು ಮುಲ್ದು ತೋಂದುಲೇರು ಸಾನಿನ ಮುಟ್ಟ ಕಂಡ್ರೆ ಪೋಯ್ಜಿ ಆನೆ ಬಂಡ ಅವು ಕಲ್ಕಂಡ ಪೋಪುಂಡು ಅದಕ್ಕೋಸ್ಕರ ತುಲೆ ಗೈಸ್ ಇತ್ಲ ತೋಜೊಂದುಂಡು ಮಾತ್ರ ತೋಂದುಂಡು ಯಾನು ಈತು ಜೋರು ಪಾತಿರೊಂದುಲ್ಲ ಆಂಡಲ ಒಂಜಿ ಅವಲೆ ಒಂತುದುಂಡು ಪಂಡ ಅಮ್ಮ ಮೂಲು ಪಾಡ್ದೇರು ತುಲೆ ಮೂಲೈಕ್ ರೈಸ್ ಪಾಡ್ದೇರು ನಾನು ಇತ್ತ ಬತ್ತ ತಿಂದು ಪೋಪುಂಡು ತುಲೆ ಇತ್ತಾನು ಪಾಡ್ವೆ ಅವು ಎಂಚ ನಲ್ತೊಂದಿತ್ತು ನನ್ನ ಬಂದು ಗೈಸ್ ಒಂಜಿ ನವಿಲು ಒಂಜಿ ಲಾಯ್ಕಡ್ ನಲಿಪುನ ತೂಯಾರ್ ನಿಕುಲು ಯಾನ್ಲ ಆ್ಯಕ್ಚುಲಿ ಫಸ್ಟ್ ಟೈಮ್ ತೂಪಿನ ನವಿಲ್ ಒಂಜಿ ಲೈಫ್ಡ್ ತೂದಿತ್ತಿಜಿ ಒಂಜಿ ರಿಯಲ್ ಅದು ಫಸ್ಟ್ ಟೈಮ್ ತೂಯಿನಿ ಭಾರಿ ಖುಷಿ ಆ್ಯಂಡ್ ಫುಲ್ ಮೋಡ ವೆದರ್ ಆಯ್ತಾ ಮೋಡದ ನಡುಟ್ಟು ಒಂಜಿ ನವಿಲ್ ನಲಿಪುನ ಬೊರ್ಲೆ ಒಂಜಿ ಬೇತೆ ಇತ್ತೇನೆ ಗೈಸ್ ಸಾನ್ವಿಗ್ಲ ಫಸ್ಟ್ ಟೈಮ್ ತಿಕ್ಕಿನತೆ ಒಂದು ಮಸ್ತ್ ಖುಷಿ ಆ್ಯಂಡಲ್ಲ ಒಂಜಿ ಕಣ್ಣು ಮಿಟಿಕಿ ಸಹ ತೂ ಅಂತಲ್ಲ ಅಲ್ಲವೇನು ಅಂಚ ಗೈಸ್ ಸಾನ್ವಿ ಜೆತ್ತೇರು ಕೊಡ್ತಾನೆ ಪಂಡ ಇನ್ನು ಮಧ್ಯಾಹ್ನ ಬೊಕ ಜೆತ್ತಿತ್ತು ಜಲ ಜೆತ್ತೆ ಜೆತ್ತೋಲು ಇನ್ನಿತ ಒಂಜಿ ಪ್ರಾಡಕ್ಟ್ ಪಂಡ ವೈಪ್ಸ್ ಗೈಸ್ ಸಪೋಸ್ ತಕನ್ನ
72 ವೈಪ್ಸ್ ಉಂಡು ನೆಟ್ ಎಂಕುಲು ಕೋಂಬೋ ದೆತೊಂದಿನಿ ಒಂಜಿ ಅರೌಂಡ್ 6 ದಾದ ನೆಟ್ ಉಂಡು. ಸೊ ಏನು ನೆತ್ತ ಪರ್ಚೇಸ್ ಲಿಂಕ್ ಅಮೆಝಾನ್ದ ಪರ್ಚೇಸ್ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾಡ್ದೆ ಗೈಸ್ ತೂಲೆ ನಿಕ್ಲೆ ಬೋಡಿತ್ತಂಡ ಗೆತೊನ್ಲೆ ಆ ಲಿಂಕ್ ಪೊದ್ದು ಗೆತೊನ್ಲೆ ನಮ್ಮ ಚಾನಲ್ಗೆ ಅಂತ ಸಪೋರ್ಟ್ ಹಾಕೊಂಡು ತೂಲೆ ಬೋಡಿತ್ತಂಡ ಗೆತೊನ್ಲೆ ನೆತ್ತ ಸ್ಮೆಲ್ ಮಸ್ತ್ ಶೋಕುಂಡು ನಿಕ್ಲೆಗೆ ದೆತೊಂಡ ನಿಕ್ಲೆಗೆ ಅಂದಾಜು ಹಾಕೊಂಡು ನೆತ್ತ ಬೊಕ ಸಾಫ್ಟ್ ಮಸ್ತ್ ನಂಚ ಒಂದೊಂದು ಪ್ರಾಡಕ್ಟ್ದ ಬಗ್ಗೆ ನಿಕ್ಲೆ ಬಂದಿರ್ತಾನೆ ಬೇಬಿ ಪ್ರಾಡಕ್ಟ್ದ ಬಗ್ಗೆ. ಸೊ ಒಂದು ಬೋರ್ಡ್ ಇತ್ತಂಡ ಪರ್ಚೇಸ್ ಲಿಂಕ್ ಏನೋ ಡಿಸ್ಕ್ರಿಪ್ಷನ್ ಕೊಡ್ತೆ ಚೆಕ್ ಮಂತ್ಲೆ ಗೈಸ್ ಒಂಜಿ ದೆತೊಂದು ವರ್ಡ ದೆತೊಂದು ಆಯ್ತು ಫುಲ್ ಡೀಟೇಲ್ಸ್ ಲಿಂಕ್ ಪೋರ್ಡ ನಿಕ್ಲೆ ತಿಕ್ಕೊಂಡು ಏತ್ ವೈಬ್ಸ್ ಉಂಡು ಪಂದ ಅಂಚ ಒಂದೊಂದು ಪ್ರಾಡಕ್ಟ್ ಬಗ್ಗೆ ಪಂಡ್ರೈತೀನಿ ಇಂಥ ವೀಡಿಯೋ. ಸರಿ ಗೈಸ್ ಇಂಥ ವೀಡಿಯೋ ನಿಕ್ಲೆ ಖಂಡಿತವಾಗ್ಲ ಇಷ್ಟ ಆದಪ್ಪೊಂದೇನೆ ಇಷ್ಟ ಆದಿತ್ತು ನಂಗೆ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಂತ್ಲೆ ಅಂಚನೆ ಕಮೆಂಟ್ ಮಂತ್ಲೆ ಅಂಚನೆ ಇನ್ಸ್ಟಾಗ್ರಾಮ್ ಫಾಲೋ ಮಾಡ್ತಿದ್ದಿದ್ದಕ್ಕೆ ಪ್ಲೀಸ್ ಇನ್ಸ್ಟಾಗ್ರಾಮನ್ನು ಫಾಲೋ ಮಂತ್ಲೆ ಗೈಸ್ ಐಟ್ಲ 1990 ಸಮಥಿಂಗ್ ಏತ ಆತಂದು ಫಾಲೋವರ್ಸ್ ಐಟ್ಲ 1000 ರೀಚ್ ಆಂಡ ಎಂಕುಲು ಒಂಜಿ ಐಟ್ಲ ಒಂಜಿ ಲೈವ್ ಬರ್ತೀನಿ ಟುಲ್ಲ 1000 ರೀಚ್ ಆಯ್ಬೊಕ್ಕ ಆಯ್ನಾತ್ ಫಾಲೋ ಮಲ್ಪಲೆ ಇನ್ಸ್ಟಾಗ್ರಾಮಲ್ಲ. ಸರಿ ಈತೇನು ಪನ್ನೊಂದು ಇಂಥ ಬ್ಲಾಗನ್ನು ಇಡೀಗೆ ಏನು ಮನ್ಪೆ ಗೈಸ್ ಇಂಥ ಬ್ಲಾಗದ್ದು ಅದನ್ನೆಲ್ಲ ಡೌಟ್ ಇತ್ತಂಡ ಕಮೆಂಟ್ ಉಂಡು ಕಮೆಂಟ್ ಮನ್ಪ್ಲೆ ಗೈಸ್. ಸರಿ ಗೈಸ್ ಅಪ್ಪಂಡ ಏನು ಮನ್ಪೆ ಈ ಬ್ಲಾಗನ್ನು ನೆಕ್ಸ್ಟ್ ಬ್ಲಾಗ್ ಇಡ್ತಿಕ್ವೆ ಗೈಸ್ ಟಾಟಾ ಬಾಯ್. ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಚೈತ್ರ ರೈ ಪಂದ್ ಮೇರ್ ಪಾಡ್ದೇರ್ ಸಾನ್ವಿ ಕ್ಲೋತ್ ಡೈಪರ್ ಯೂಸ್ ಮನ್ಪೊರತ ಐತ ಬಗ್ಗೆ ಇರ್ನ ಒಪಿನಿಯನ್ ಪಂದ್ಲೆ ಆ್ಯಂಡ್ ಐತ ಲಿಂಕ್ ಕೊರ್ಲೆ ಸೀಸನ್ ಪಾಡ್ದಾರು ಆಬ್ವಿಯಸ್ಲಿ ಕೊರ್ಪೆ ಆಯ್ತ ಲಿಂಕ್ ಕೊರ್ಪೆ ಅಂಚನೆ ಆಯ್ತ ಬಗ್ಗೆಲ್ಲ ಪನ್ಪೆ ನಾನು ಐಕಂದೆ ಒಂಜಿ ವೀಡಿಯೋಲ ಮಲ್ಪೆ ಡೈಲಿ ರೊಟೀನ್ದ ನಡುಟೆ ಆ ವೀಡಿಯೋಲ ಬರ್ಕೊಂಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ಕಮೆಂಟ್ ಪಾಡ್ದಿನೇಕ್.